ಹಾಯ್ ಫ್ರೆಂಡ್ಸ್, ಇನ್ನಿತ ರೆಸಿಪಿ ಖಾರ ಬಜಿಲು. ಕಾಂಡದ ತಿಂಡಿಗೊಂಜಿ ಬೆಸ್ಟ್ ಆಪ್ಷನ್. ಮಸ್ತ್ ಸುಲಭದ ತಿಂಡಿ ಒಂದು. ಬೇಗ ಆಪುನ 5 ನಿಮಿಷದೊಳ ಎನಿಕ್ಲ ಬಜಿಲ್ ರೆಡಿ ಆಪುಂಡು. ಎಂಚ ಮಲ್ಪುನೊಂದು ತೂಕ ಬಲೆ. ಮೂಲು ಬನಲೆ ಬೆಚ್ಚಾರದಿಯೆ ನೆಕ್ಕೆತ್ತೆ 1 ಚಮಚ ಎಣ್ಣೆ ಪಾಡಿಯೆ. ಮೂಲು 2 ಚಮಚದಾತು ಕೊತ್ತಂಬರಿ ಬೀಜ ಪಾಡೋಡು. ಬೊಕೊಂಜಿ ಅರ್ಧ ಚಮಚದಾತು ಜೀರಿಗೆ. ಮೂಜಿ ಕೆಂಪು ಮುಂಚಿ ಪಾಡೊಂದುಲ್ಲೆ ನಿಕ್ಲಿಗೆ ಹೆಚ್ಚ ಖಾರ ಬೋಡಂಡ ಹೆಚ್ಚೆಲ್ಲ ಪಾಡುಲಿ. ಒಂದನೆತ್ತ 1 ನಿಮಿಷ ನಮ್ಮ ಫ್ರೈ ಮಲ್ಪುಗ. ಸ್ಲೋ ಗ್ಯಾಸ್ಡ್ ಫ್ರೈ ಮಲ್ಪೊಡು. ಇತನೆಕ್ ಬೇರ್ ಸೊಪ್ಪು ಪಾಡ್ಗ. ಬೇರ್ ಸೊಪ್ಪು ಪಾಡ್ದು ಒಂತೆ ಪೊರ್ತು ಫ್ರೈ ಮಲ್ಪುಗ ಒಂಜಿ ಅರ್ಧ ಮಿನಿಟ್. ಇತ್ತೆ ಫ್ರೈ ಆಡೊಂದು ಪೂರ ಚೂರು ಒಂಜಿ ಚಿಟಿಕೆದಾತು ಮಂಜುಲ್ದ ಪೊಡಿ ಪಾಡೊಂದುಲ್ಲೆ. ಗ್ಯಾಸ್ ಆಫ್ ಮಲ್ಪುಗ ಇತ್ತೆ ಮಂಜುಲ್ದ ಪೊಡಿ ಪಾಡ್ದು ಒಂಚೂರು ಮಿಕ್ಸ್ ಮಲ್ತೆ. ಇತ್ತೆ ಒಂದು ಪೂರ ಚಪ್ಪೆ ಅವರ ಬುಡ್ಕ ಒಂದು ಖಾಲಿ ಕಲರ್ ಗಾತ್ರ ಪಾಡ್ಯಾನ ಮಂಜುಲ್ದ ಪೊಡಿ. ಇತ್ತೆ ಒಂದು ಮಿಕ್ಸಿ ಜಾರಿಗೂ ಪಾಡ್ಯಾನೊಂದು ಪೂರ ಮಸಾಲನು ತೂಲೆ ಇಂಚ ಪೊಡಿ ಮಲ್ದತ್ತು ನೋಡು ನಾನು ಮಲ್ಲ ಬೌಲಿಗೆ ಪಾಡೊಂದುಲ್ಲ ನಾನು. ನೆಕ್ಕಿತ್ತೆ ಬೆಲ್ಲ ಪಾಡ್ಗನಮ್ಮ ಒಂಜಿ 1/4 ಕಪ್ ಬೆಲ್ಲ ಅನ್ಮೂಲು ಪಾಡಿಯೆ. ನಿಕ್ಲಿಗೆ ಸ್ವೀಟ್ ಕಮ್ಮಿ ಬೋಡಂಡ ಬೆಲ್ಲ ಕಮ್ಮಿ ಮಲ್ಪೊಲಿ. 1/4 ಕಪ್ ತಾರಾಯಿ ಪಾಡೊಂದುಲ್ಲೆ. 1/4 ಚಮಚದಾತು ಉಪ್ಪು ಪಾಡ್ಗ. ಒಂದಿನ ಪೂರ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ. ಬೆಲ್ಲದ ತುಂಡು ತುಂಡಿತ್ತುಂಡಾವೇನು ಒತ್ತುದು ಮಿಕ್ಸ್ ಮಲ್ಪೊಡು. ಒಂಜಿ ಮಲ್ಲ ಕಪ್ಪುಡು ಬಜಿಲ್ ಪಾಡಿಯಾನು ತೆಳು ಬಜಿಲ್. ಇತ್ತೆ ಮುರೆಪುಗ ಶೋಕುಡು ಬಜಿಲನ್ ತೂಲೆ ಬಜಿಲ್ ರೆಡಿ ಆಂಡು. ಸ್ವೀಟ್ ಖಾರ ಪೂರ ಒಟ್ಟುಗಾದು ಭಾರಿ ಶೋಕದ ಬಜಿಲ್ ಮಲ್ತು ತೂಲೆ ಫ್ರೆಂಡ್ಸ್. ಎನ್ನ ಚಾನೆಲ್ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.